ಯಾನಿನಿ ಬೆಂಗಳೂರು ಪೋಂದುಲ್ಲೆ ಎಂಚಗರು ಬೈ ಜೈ ಶ್ರೀರಾಮ್ ನಿಖಲ್ತು ಒಂದುಲ್ಲರು ಏಯು ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಯಾನ್ ಅಚ್ಚಲ್ ಉಬರಡ್ಕ ಯಾನಿನಿ ಬೆಂಗಳೂರು ಪೋಂದುಲ್ಲೆ ದಾಯ್ತ ವಿಷಯ ಪಂಡ ನಮ್ಮ ಮೌನ ಇಂಟರ್ನ್ಯಾಷನಲ್ ಲೆವೆಲ್ ಶಾರ್ಟ್ ಮೂವಿ ಫೆಸ್ಟಿವಲ್ ಸೆಲೆಕ್ಟ್ ಆದಿತ್ತಲೆ ಆಯ್ತ ಈವೆಂಟ್ ಇತ್ತನ 6, 7, 8, 9 ಅವಲೆಂಚಿನ ಆತನ ಪಂಡ ಎಕ್ಸಾಮ್ ಇತ್ತಂದು ಬುಕ್ಕ ನಮ್ಮ ಗುರುಬಾಯಿನ ಎಂಗೇಜ್ಮೆಂಟ್ ಇತ್ತದೆ ಅಂಚ ಪೋಯರ್ ಆದಿಜ್ಜಂಡು ಗಾಡಿ ಸೊ ಅವು ಆಯ್ ಬುಕ್ ಅವರ ಬಲ್ಲೆ ಬಂದಿತ್ತೇರು ಸೊ ಯಾನಿನಿ ಪೋಂದುಲ್ಲೆ ಓಕೆ ಇಂಕ ಬೇತೆಲ್ಲ ಒಂಜಿ ಕೆಲವು ಬೇಲೆಲ್ಲ ಉಂಟಲ್ಲ ಬೆಂಗಳೂರು ಸೊ ಯಾನ ಪೋಂದುಲ್ಲೆ ಇತ್ತೆ 10 ಗಂಟೆ 30 ನಿಮಿಷಗದನ್ನ ನಮಕ್ ಬಸ್ ಬರ್ಕೊಂಡು ಎನ್ನ ಇಲ್ಲಡೆ ತಿರುಗಿ ಅಲ್ಪ ಶಾಂತಿನಗರಡೆ ಬಸ್ ತಿಕ್ಕೊಂಡು ಸೊ ಅವು ಅಡ್ಡೆನಡ್ಕ ಬಸ್ ನಮ್ಮ ಗುರುಬಾಯಿ ಅಲ್ಲಿ ಅಡ್ಡೆನಡ್ಕರ್ದೆ ಬರ್ತದೆ ಬರ್ಪೇರು ಪುತ್ತೂರು ಎತ್ತನ ಕಾಲ್ ಮಲ್ಪೆ ಬಂತೇರು ಸೊ ಪುತ್ತೂರು ಎತ್ತನಕ ಯಾನ ಮುಲ್ತು ಹೋಗುದು ಅತನಗ ಸರಿ ಹಾಕೊಂಡು ಶಾಂತಿನಗರ ಎತ್ತದು ಬಸ್ ಬರ್ತದೆ ಸೀದಾ ಬೆಂಗಳೂರು ಒಂಜಿ ರಡ್ಡು ಮೂಜಿ ದಿನದಾರ ಬೆಂಗಳೂರು ಇಪ್ಪಾನೆ ಅಂತೆ ಬೇಲೆಲ್ಲುಂಡು ನಮ್ಮ ಶಾರ್ಟ್ ಮೂವಿದಂತೆ ಬೇಲುಂಡು ಬುಕ್ ಅಂತೆ ನಮ್ಮ ನೆಕ್ಸ್ಟ್ ಪ್ರಾಜೆಕ್ಟ್ ಆಲ್ಬಮ್ ಸಾಂಗ್ದಂತೆ ಕೆಲವೆರಡ ಪಾತೆರುಂಡು ಗಂಟೆ 10 ಇತ್ತೆ ವಿಟ್ಲಾಡ್ದು ಬಿದಾಡ್ದು ಬಸ್ ನಮ್ಮ ಗುರುಬಾಯಿ ವಿಟ್ಲಾಡ್ದು ಬಸ್ ಬರ್ತದೆ ಮತ್ತೆ ಬರೋದಿಲ್ಲ ಪುತ್ತೂರ್ದು 10:20ಗೂ ಬಿದಾಡು ಸೊ ಶಾಂತಿನಗರಗೆ 10:30 10:35 ಬರು ಪುತ್ತೂರ್ದು ಬಿದಾಡ್ನ ಪುರ್ತಗೂ ಎಂಕ್ ಗುರುಬಾಯಿ ಕಾಲ್ ಅಂತೀರಿ ತನಗೆ ಮುಲ್ತು ಇಲ್ಲ ಅಂತ ನಡ್ದು ಒಂದು ಹೋಗೋಡು ಕಾಂಕ್ರೀಟ್ ಆಗುಂಡು ಎಂಕಲ ಇಲ್ಲಡೆ ಬರ್ಕೊಂಡು ರೋಟಡು ಸೊ ಗಾಡಿ ಇಜ್ಜಿ ಅಂಚ ನಡ್ತೊಂದು ಪೋಯಿ ಗುರುಬಾಯಿನ ಕಾಲ್ ಬತ್ತಿ ಬುಕ್ಕ ನಡ್ತೊಂದು ಪೋಯಿ ತನಗ ಕರೆಕ್ಟ್ ಆಪುಂಡು ನಮಾಡೆ ತನಗ ಬಸ್ಸೆಲ್ಲ ಬತ್ತಿಪ್ಪುಂಡು ನಡ್ತೊಂದು ಪೋಂದುಲ್ಲೆ ಕಾಂಕ್ರೀಟ್ ಆಗುಂಡು ಅಂಚ ನಮ್ಮ ಪುತ್ತೂರುಡು ಬಸ್ ಬಿದಾಡ್ ರಾಂಡಿಗೆ ಸೊ ಯಾನ್ ಬಿದಾಡ್ಲಿ ಬೇಗ ಇದನ್ನ ಬಸ್ಸಿಗೆ ಲೇಟ್ ಆಪುಂಡು ಸೊ ನಮ್ಮ ಬಸ್ ಬರೋಡತ್ತೆ ಶಾಂತಿನಗರ ಎತ್ಯ ನಮ್ಮ ಪುತ್ತೂರ್ದು ಬಿದಾಡ್ದನಿಗೆ ಬಸ್ ನಮ್ಮ ಗುರುಬಾಯಿ ಕಾಲ್ ಮಾಡ್ತೀರಿ ತೂವಲಿ ಒಂದು ಶಾಂತಿನಗರ ಫುಲ್ ರೋಡ್ದ ಬೇಲೆ ಒಂದು ದಾಲ ತೋಜಿ ನಿಕ್ಲೆಗೆ ಆಂಡಲ ತೋಷ್ಪ ಒಂದುಲ್ಲೆ ಮತ್ತು ಬಸ್ ತಿಕ್ಕೊಂಡು ನಮ್ಮ ಗುರುಬಾಯಿ ಇದು ಒಂದಿರಿ ಎಂತ ಗುರುಬಾಯಿ ಬೆಂಗಳೂರು ರೀಚ್ ನಮ್ಮ ಗುರುಬಾಯಿ ನಿದ್ರೆ ಬರ ಬತ್ತಲ್ಲ ಬೀಜ ಒಂದಿತ್ತಿ ಬೀಜ ಒಂದಿತ್ತು ರಿಚ್ ಒಂದು ಹದಾಟ ನಿದ್ರೆ ಗಟ್ಟಿದೆಲ್ಲ ನಿದ್ರೆ ಟ್ರಾಫಿಕ್ ಕಾಂಡೆ ಗಂಟೆ ತೈನಾಡ 5:30 ಟ್ರಾಫಿಕ್ ಶುರು ನಾನು ಲೇಟ್ ಬಸ್ ಬೆಂಗಳೂರು ರೀಚ್ ಆದಾಗ ಟ್ರಾಫಿಕ್ ದಾಲ ಜನ ಪಂಡ ಘಾಟಿ ಇಲ್ಲ ಆರಾಮ್ಸೆ ಬರೋದಿರ್ತೇನೆ ನಾಲ ಗಡಿ ಬಿಡಿ ಇಡೋದಲ್ಲ ಬರೋದು ಜಾಟಿ ಪ್ರೈವೇಟ್ ತಗಲದ ಅಂಕರ್ ಗೌರ್ಮೆಂಟ್ KSRTC ಸ್ಲೋ ಬಂತು ಬೀಜ ಇರ್ತದೆ ಮಾತ್ರ ಜಿಂಚಿ ಹೊಡೋದಿತ್ತು ಬೆಂಗಳೂರು ಮುಟ್ಟಲ್ಲ ನಾನು ಬೆಂಗಳೂರು ಎಂಕ್ಲ ಬಸ್ ಜೊತೆದು ಬುಕ್ ವಿಡಿಯೋ ಮಾಡ್ತೇನೆ Saturday.
ಊರುಡು ವರ್ಷ ಇಚ್ಚಿ 300 ಎಂಗ್ಲಿತ್ತೆ ಅಲ್ಲಿ ಬಸ್ ಎಂಗ್ಲೆಲ್ಲ ಸ್ಟಾಪ್ ಜತ್ತನ ಎಂಗ್ಲಿಗೆ ಕೊಡೆಪುರ ದಾಲೆ ಇಚ್ಚಿ ಸೊ ಎಂಗ್ಲ ಮೆಟ್ರೋಡು ಪೋಯಿ ಅಂದದು ಮೆಟ್ರೋಡು ಬರ್ತಾ ಮಾಸ್ಕ್ ಬೋರ್ಡ್ಗೆ ಮಾಸ್ಕ್ ಪಾಡ್ದು ಗೊತ್ತಾಗಿತ್ತು ಮೆಟ್ರೋಡು പോകുന്നില്ല ನಮ್ಮ ಮೆಟ್ರೋ ಜಾಂಡ ಗುರುಬೈ ಬಸ್ ಪ್ರಯಾಣ ಪುರ ರೂಮ್ ಎಡ್ಡೆ ಉಂಡಾತ ನಮ್ಮ ಮೆಟ್ರೋ ಸ್ಟೇಷನ್ ఏ కృష్ణ స్టిక్కర్ పడగానా మెట్రోడు వాళ్ళు మిత్తి పడగానా లోన్ రైడర్స్ పడగా అవు పడగా పెట్టి ఊరినారు కదా సార్ కతారు కూపున్నారు అంత అదే పాడినా ವಿಜಯ ಜಯನಗರ ಸೌತ್ ಎಂಡ್ ಸರ್ಕಲ್ ಜಯನಗರ ಸೌತ್ ಎಂಡ್ ಸರ್ಕಲ್ ರೀಚ್ ಆಯ ಬೆಂಗಳೂರದ ಕಾಂಡ್ಯದ ಲೈಫ್ ಏನು చెప్పను ಮಧ್ಯಾಹ್ನದ ಲೈಫ್ ಏನು చెప్పను ಬಯ್ಯದ ಲೈಫ್ ಏನು చెప్పను ಕತ್ತಲೆದ ಲೈಫ್ ಏನು చెప్పను ಪೂರಾ ಈ ಬ್ಲಾಗ್ ನಿಮಗೆ ತಿಕ್ಕೊಂಡು ಊಲೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ಚಾನಲ್ನ ಸನ್ಮಾನ್ ಲಾಡ್ಜ್ ಈ ಲಾಡ್ಜ್ ಬೇರೆ ಬುಡ್ ಇದು ಫುಲ್ ಅದ್ದ ರೂಮ್ ಎಂಚಂಡು ಫಿಲೆ ನಮ್ಮ ರೂಮ್ ಒಂದು ಬೆಂಗಳೂರದ 1010 rupees ನೆಕ್ ಈ ರೂಮ್ ಈ ತೆಲ್ಲಿಯ ರೂಮಿಗೂ ಲಾಸ್ಟ್ ಟೈಮ್ ಸ್ಟೇ ಏನ ರೂಮ್ 1200 ನಡೆದು ಮಲ್ಲ ಇತ್ತು ಸುಮಾರು ಮಲ್ಲ ಇಜಂಡ ವಾಶ್ರೂಮ್ ಇಂಚಂಡು ಒಂದರಿಜಿ 1010 ಗೊಂತೆ ನೋಡ ರೇಟ್ ಜಾಸ್ತಿ ಅನ್ನ 1010 ಈ ರೂಮ್ ದಾಲ ಯಾವಂದು ದಾಲ ಇಜ್ಜಿ ಈತ ಇಪ್ಪಂತುಲೆ 3 ಬೆಡ್ ಉಂಡು 3 ಒಂಜಿ ಮಿರರ್ ಉಂಡು 2 ಚೇರ್ ಉಂಡು ಒಂಜಿ ನೀರ್ದ ಬಾಟ್ಲ್ ಉಂಡು ಒಂಜಿ ಟಿವಿ ಒಂಜಿ ಈತ ದಿಯರ್ ಒಂಜಿ ಟೇಬಲ್ ಬೇತೆ ದಾಲ ಇಜ್ಜಿ ಒಂಜಿ ವಾಶ್ರೂಮ್ ಒಂಜಿ 2 ಕಂಡಿ ಯಾವ್ದು ಆಯ್ತಾಗಲೇ ಪ್ರಯೋಜನ ಇಜ್ಜಿ ಅಂಚಿಡ್ದು ಬಿಲ್ಡಿಂಗ್ ಎಪ್ಪನು ಒಂದು 700-800 ಮಾತ್ರ ಓಕೆ ಇತ್ತಂದ್ರೆ ಬಟ್ ಇದು 1010 ದಾಲ ಬರ್ತಿಜ್ ನಮ್ಮತ್ತೆ ಫ್ರೆಶ್ ಅಪ್ ಅದು ತಿಂಡಿಗೆ പോകുന്നിಲ್ಲ ಓಡೆ ತಿಂಡಿಗೆ ಸನ್ಮಾನ ಹೌದು ಸನ್ಮಾನ ಅಲ್ಪಾನ ಎಡ್ಡೆಂಡ ತೊಂದರಿಜ್ಜಿ ತಿನ್ನೋಲಿ ನಮ್ಮ ಗುರುಬಾಯಿನ ಥಂಡರ್ ಬರ್ಡ್ ನಮ್ಮತ್ತೆ ಮೆಟ್ರೋ ಸ್ಟೇಷನ್ ಅಲ್ಲ ನಮ್ಮ ಮೆಜೆಸ್ಟಿಕ್ ಬೋರ್ಡ್ ನಮ್ಮತ್ತೆ ಎಲ್ಚೇನಲ್ಲಿ ಇಡಲ್ಲ ತತ್ತದ ಇಂಚಿದ ನೆಕ್ಕು ಬರ್ತೀನಿ ಮಿಸ್ಟೇಕ್ ಅಂಡಿ ಅಂಚಿಗೆ ಬೋರ್ಡ್ ಇತ್ತದೆ
ಹೋಯ್ ನಮ್ಮ ಎಮ್ ಸಿ ರೋಡ್ದ ಮೆಟ್ರೋ ಸ್ಟೇಷನ್ ಅಲ್ಪಲ್ಲ ನಮ್ಮ ಏನನ್ನ ಲೆತ ಪೋಯಾರೆ ನಮ್ಮ ವಿವೇಕೇರಿ ಬರೋದಿಲ್ಲ ರೀ ಸೊ ಕಾತೊಂದಿಲ್ಲ. ನಮಸ್ಕಾರ ಸರ್, ಹೆಂಗಿದ್ದೀರಾ? ನಮ್ಮ ವಿವೇಕಾನಂದರು. ನಮಸ್ಕಾರ. ಅವ್ರ ತೊಂದರೆ ಚೂರು ಬೇಲೆ ನಮ್ಮ ಬೇಲೆ ನಮಗೆ ಬೋಡದೆ ಬ್ಯಾಗದಲ್ಲ ಬತ್ತ ಬೋಡ್ಸಿನ್ ಇತ್ತ ಫಸ್ಟ್ ನಮ್ಮ ಇನೋವೇಟಿವ್ ಫಿಲಮ್ ಅಕಾಡೆಮಿ ಅವು ಲೊಕೇಶನ್ ಪಾಡೋಡತ್ತೆ ಲೊಕೇಶನ್ ಪಾಡ್ದು ಬೋಡತ್ತೆ ಹೆಂಗೆ ಗೊತ್ತಿಚ್ಚು ಓಲು ಫಿಲಮ್ ಅಕಾಡೆಮಿ ಮಾರ್ತಾಳ್ಳಿ. ಎಸ್ ನಮ್ಮ ವಿವೇಕಾನಂದ ನಮ್ಮ ಇತ್ತೆ ಹೋದಿಲ್ಲ ಮಾರ್ತಾಳ್ಳಿ ನಮ್ಮ ಫಸ್ಟ್ ಬೇಲೆ ಪುನಃ ಮಾರ್ತಾಳ್ಳಿಡು. ಸೊ ಮಾರ್ತಾಳ್ಳಿ ಪೋಯಿ ಬುಕ್ಕ ಬುಕ್ಕೆಂಚಿನ ತೂಕ ಬುಕ್ಕ ಅದು ದೊಡ್ಡಮನಾಡೆ ಪೋಯಿ ವನಸ್ಮಾನ್ ಬುಗ ಬುಕ್ಕ ಇಂಚಿನ ಪನ್ ತೂಕ ಇತ್ತೆ ಇನೋವೇಟಿವ್ ಫಿಲಮ್ ಅಕಾಡೆಮಿದ ಬೇಲೆ ಮುಗಿದು ಇತ್ತೆ ದೊಡ್ಡಮನಾಡೆ ಪೋದಿಲ್ಲ. Head east towards Service Road, then turn left onto Service Road. Head west, then turn right. ತಾನೆ ಪಿದಾಡ್ದನ್ನ ಬೇಗ. ನಾಳೆ ವ್ಲಾಗ್ ಇಲ್ಲಿ ಒಪ್ಪಲೆ. ವೆರಿ ಗುಡ್. ಸುಳ್ಯದ ಕಡೆಗೆ ಲಗೇಜ್ ಎಲ್ಲ ಹಿಂದೆ. ನೋಡಿ ಒಬ್ರು ಕನ್ನಡಕದಾರಿ ಔಟ್ಡೋರ್ ಹಾಕೊಂಡ್ರೆ ಜಸ್ಟ್ ಹಿಂಗೆ ತಳ್ಳಿದ್ದದು ಆ ಕಡೆ. ಪಂಜಿ ಪೋನಾಗ ನಾವು ಬರ್ತಾನೆ ಒಬ್ರು ಹೋದ ಮೇಲೆ ನಾವು ಬಂದದ್ದು. ವನಸಪುರ ಅಂಡೆ ದೊಡ್ಡಮ್ಮನ ಅಲ್ಪ ಬಾರಿ ಶೋಕದ ವನಸ ಇತ್ತಂಡೆ ಬಿರಿಯಾನಿ ಬಿರಿಯಾನಿ ಬೊಕ್ಕ ಸಲಾಡ್ ಪೋಡಿ ಬೊಕ್ಕ ಪಿದಾಡ್ರ ನನಗೆ ಐಸ್ ಕ್ರೀಮ್ ಎಂಚಂಡೆ ಐಸ್ ಕ್ರೀಮ್ ಬದಲೇ ಸ್ಕಾಚ್ ಬಟರ್ ಸ್ಕಾಚ್ ಬಾಯ್ ಬಾಡಿ ಕಿಡ್ಸಿಲ್ಲ ಅಂದೆ ಎಂಚಂಡೆ ವನಸಪುರ ಸೂಪರ್ ಮಸ್ತ್ ಓಲಾ ಒಂದು ಹೋಟೆಲ್ ತಿನ್ನಕನೆ ಅಂತ ಫ್ಲೇವರ್ ಬಿರಿಯಾನಿದ ಬಿರಿಯಾನಿ ಅವು ಮುರಳೆಣ್ಣೆ ಮಲ್ಪನೆಗೆ ಭಯಂಕರ ಶೋಕ ಆತಂಡ ಮುರಳೆಣ್ಣ ಇರ್ನ ಬಿರಿಯಾನಿ ಅಂಚನೆ ಈ ವ್ಲಾಗ್ ಇಡೆಗೆಂಡ ಒಂದು ಇಂಚಿತನೆಲ್ಲ ಬ್ಲಾಗ್ಸ್ ಬೋಡಂಡ ಈ ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಅಂಚನೆ ಸೈಡ್ ಇಪ್ಪನ ಬೆಲ್ ಬಟನ್ಲ ಒತ್ತರಿ. ಬೆಂಗಳೂರು ವ್ಲಾಗ್ ಎಂಚಿನ ಬಂಡ ಒಂದು 2-3 ಎಪಿಸೋಡ್ ಬರ್ಕೊಂಡು ಸೊ ನೆಕ್ಸ್ಟ್ ಎಪಿಸೋಡ್ ಏನು ಮುಲ್ತು ಬಿದ್ದಾಡ್ದು ಓಡೆ ಪೋಪೆ ಅಂದೆ ನಿಕ್ಲೆ ಗೊತ್ತಾಗ್ದು ಬರ್ಸಾರ್ಪ ನಾನು ನೆಕ್ಸ್ಟ್ ವ್ಲಾಗ್ ಸಿಕ್ಕದೆ.